ಲಂಚೋಲರ್ ಮತ್ತೆ ಹುಷಾರ್ಲರ್ ಎಂತ ಮಸ್ತ್ ದಿನ ವೀಡಿಯೋ ಪಾಡಂದೆ ಬುಕ್ ಅದಾದ ಪಂಡಾಯ್ತು ಪ್ರಿಪರೇಟರಿ ಮುಗಿನಾತಿ ನನ್ನ ಫೈನಲ್ ಎಕ್ಸಾಮ್ ಖಾಲಿ 8 ದಿನ ಪುನಃ ಅಂಚ ಫೈನಲ್ ಎಕ್ಸಾಮ್ ಆದಕ್ಕೆ ಫುಲ್ ವೀಡಿಯೋನೇ ಮಲ್ಪುನ ಬುಕ್ಕ ಬೇತದಾರ ಬೇಲೆ ಇಜ್ಜಿ ಪಂಡ ರಜೆಟ್ ಬೇಲೆ ಪುನತ ಅವತ್ತು ಡೈಲಿ ವ್ಲಾಗ್ ಮಲ್ತು ಪಾಡ್ನಿ ಅಂಚನೆ ಮಾತೆಲ್ಲ ಸಪೋರ್ಟ್ ಮಾಡ್ತಾರೆ ಸಬ್ಸ್ಕ್ರೈಬ್ ಮಾಡ್ಲಿ ಮಸ್ತ್ ಡೌನ್ ಪೋತುಂಡು ಯೂಟ್ಯೂಬ್ ಚಾನಲ್ 1 ಸುಕೇಜ್ ಮಾರೆ ಮಸ್ತ್ ಡೌನ್ ಆತುಂಡು ಇಂದು ಪಂಡ ವ್ಯೂಸ್ಲ ಅದಿಪಾಡು ಬುಕ್ಕ ಬಾಕಿದೆಲ್ಲ ಡೌನ್ ಆತರು ಮಸ್ತ್ ಬಂಗೊಂಡು ನನ್ನ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಾಡ್ಬಿಡ ಪಂಡ ನನ್ನ ಒಂಜಿ ವಾರ ದಿನ ಫುಲ್ಲು 0 ಗೆತ್ತುಂಡು ಫುಲ್ಲು ವ್ಯೂಸ್ ಅದಿಪಾಡು ಬುಕ್ಕ ಚಾನಲ್ದ ಗ್ರೋತ್ ಅದಿಪಾಡು ಬುಕ್ಕ ಇನ್ನು ಮಿತ್ತುಕೊಂಡ ಏತು ಬಂಗಾರುಡುನೆ ಏಕೆ ಗೊತ್ತು ಅದು ಮಿತ್ತುಕೊಂಡ ಆತೆ ಏತು ಟೋಟಲ್ ವ್ಯೂಸ್ ಉಂಡು ಆತೆ ವ್ಯೂಸ್ ಉಂಡು ಮಿತ್ತು ಜಾಸ್ತಿ ಕೊನತನ ಮಾತ್ರ ಹಾಪನಿ ಥ್ಯಾಂಕ್ ಯು ಬಾಯ್ ಸಬ್ಸ್ಕ್ರೈಬ್ ಅಂಡ್ ಪ್ಲಸ್ ಶೇರ್ ಮಾಡ್ಲಿ.